ಶ್ರೀರಾಮ ನಾಮ ತಾರಕ ಜಪಯಜ್ಞ ತುಂಬೆ ನೆತ್ತ ಅಷ್ಟೇಡು ಏಪ್ರಿಲ್ 7ನೇ ತಾರೀಕಿಗೆ
ಈ ಕಳ್ಳಿಗೆ ಗ್ರಾಮದ ಹಿರಿಯೋಡು ಬೀಡದ ಇವನು ಬಾಕಿ ಮಾರದ ಕಂಡೋಡು 5 ಗ್ರಾಮದಕ್ಕಲು ಸೇರೊಂದು ತುಂಬೆ ಉದು ಕೊಡಮಾನ್ ಕಳ್ಳಿಗೆ ಮೇರಮಜಲ್ 5 ಗ್ರಾಮದಕ್ಕಲು ಸೇರಿದು ಶ್ರೀರಾಮ ನಾಮ ತಾರಕ ಜಪಯಜ್ಞ ಮಲ್ಪನ ಪನ್ಪನ ಸಂಕಲ್ಪನ ಮಲ್ತಂದ ಇತ್ತೇನೆ ಆಯ್ತ ಪ್ರಧಾನ ಸಮಿತಿ ರಚನೆ ಅದು ಅಲ್ಪ 5 ಗ್ರಾಮಡ್ಲ ಗ್ರಾಮ ಸಮಿತಿ ವಲಯ ಸಮಿತಿನ ಪುರ ರಚನೆ ಮಲ್ತಂದು ಕರಿಣ ಐತಾರದಾನಿ ಕಶಿಕೋಡಿ ಸೂರ್ಯನಾರಾಯಣ ಭಟ್ರನ ನೇತೃತ್ವಡು ಇಡೀ ಮಾತ 5 ಗ್ರಾಮದ ಬಂಧುಲೆಗಳ ರಾಮನಾಮ ಜಪ ದೀಕ್ಷೆನ ಕೊರಪುನ ಮೂಲಕ ಪ್ರತಿಯೊಂಜಿ ಇಲ್ಲಲ್ಲ ರಾಮನಾಮ ಜಪ ಆವಡು ಪನ್ಪುನ ಉದ್ದೇಶನು ದಿವೊಂದು ಕೋಟಿ ನಾಮ ಜಪದ ಉದ್ದೇಶನು ಸಂಕಲ್ಪ ಮಲ್ತಂದು 5 ಗ್ರಾಮಡ್ಲ ಇತ್ತೇನೆ ರಾಮನಾಮ ಜಪ ಪ್ರಾರಂಭ ಆತಂಡ ಒಟ್ಟು ಉದ್ದೇಶ ಕೋಟಿ ನಾಮ ಜಪ ಎಲ್ಲಂಜಿ ನಡಪನಂಚಿನ 7ನೇ ತಾರೀಕಿದ ಕಾರ್ಯಕ್ರಮದಾನಿ ಪ್ರಭು ಶ್ರೀರಾಮಚಂದ್ರಗೆ 1 ಲಕ್ಷ ಆಹುತಿದ ಮೂಲಕ ರಾಮನ ಜಪನು ಸಂಕಲ್ಪ ಮಲ್ಪಡು ಪನ್ಪುನ ಆಶಯ ಎಂಕಲ್ನ 5 ಗ್ರಾಮದ ಬಂದೊಲ್ನ ಆ ಪೂರ್ವಭಾವಿ ಆದಿತ್ಯನೆ ಬೇತೆ ಬೇತೆ ಕಾರ್ಯಕ್ರಮಲು ಅಲ್ಪ ನಡಪನಂಚಿನ ಇನಿತ ಇವನು ಶುಭ ದಿನೊಟ್ಟು ಈ ಜಾಗೇಡು ಚಪ್ಪರ ಮುಹೂರ್ತನು ಸಂಕಲ್ಪ ಮಲ್ತದ ವಿಶೇಷವಾದ ಯಾಗ ನಡಪನಂಚಿನ ಈ ಜಾಗೇಡು ಮಡಲದನೆ ಚಪ್ಪರ ಪಾಡದು ನಮ್ಮ ಸಂಸ್ಕೃತಿನ ಒರಿಕೊಡು ಪನ್ಪನ ಆಶಯನ ದಿವೊಂದು ಇನಿ ಕಾಂಡೆ ಶುಭ ಮುಹೂರ್ತೋಡು ಎಂಕುಲು ಚಪ್ಪರ ಮುಹೂರ್ತನು ಪ್ರಾರಂಭ ಮಲ್ತದು ಈ ಗ್ರಾಮದ ದೈವ ಕನಪಾಡಿ ತಾಯಿ ದೇವೇರಿ ಲಕ್ಷ್ಮೀ ವಿಷ್ಣುಮೂರ್ತಿ ಮಾತ ಆಶೀರ್ವಾದ ನಟ್ಟೊಂದು ನಮ್ಮ ನಂಬೊಂದು ಬೈದಿನಂಚಿನ ದೇವದೇವರನ್ನ ಅನುಗ್ರಹನ ಪುರ ನಟ್ಟೊಂದು ಕಾರ್ಯಪ್ರವೃತ್ತರಾದ ಮಾತಾ ಜಾಗೇಡು ನಡಪನಂಚಿನ ಈ ಧಾರ್ಮಿಕ ಕಾರ್ಯಕ್ರಮಡು ದೇವರನ್ನ ಆಶೀರ್ವಾದ ಅನುಗ್ರಹ ಪಡ ಪನ್ಪನ ಪ್ರಾರ್ಥನೆ ಮಲ್ತೊಂದು ನಮ್ಮ ಸನಾತನ ಸಂಸ್ಕೃತಿದ ಉದ್ದೀಪನ ಅವಡು ನಮ್ಮ ಧರ್ಮ ಜಾಗೃತಿ ಅವಡು ನಮ್ಮ ಆಚಾರ ವಿಚಾರ ಒರಿಯೋಡು ನಮ್ಮ ಸಂಸ್ಕೃತಿದ ಒರಿಯೋಗೋಸ್ಕರ ಅಳಿಲ ಪ್ರಯತ್ನ ಅವಡು ಪನ್ಪನ ಉದ್ದೇಶದ ಕಾರ್ಯಕ್ರಮ ಕೇವಲ ಒಂಜಿದಿಂತ ಕಾರ್ಯಕ್ರಮ ಆಯ್ತು ಈ ಕಾರ್ಯಕ್ರಮದ ಪೂರ್ವಭಾವಿ ಅದು ಅಂಚಿನ ಕಾರ್ಯಕ್ರಮದ ಬಕ್ಕಲ 5 ಗ್ರಾಮಡ್ಲ ಒಂಜಾತು ಧರ್ಮ ಜಾಗೃತಿದ ಕಾರ್ಯಕ್ರಮದ ಒಂದು ಸಂಕಲ್ಪನ ದಿವಂದ ನಮ್ಮ ತೂಪೈತೆ ಸಾಧಾರಣ ನಮ್ಮ ಆಚಾರ ವಿಚಾರಗಳು ಅತಂದಾಣ ನಮ್ಮ ಆರಾಧನೆಗಳು ಒಂಜಾತು ವಿಕೃತಿ ಆಪನಂಚಿನ ಈ ದಿನಕಲೇಡು ಆ ಆರಾಧನಾ ಪದ್ಧತಿಲೇನು ನಮ್ಮ ಹಿರಿಯಕರು ಆ ರೀತಿ ಮಲ್ತೋನು ಬೈದೇರು ಆ ನಮ್ಮ ಆಚಾರ ವಿಚಾರ ಹಿರಿಯಕಲ ಸಂಪ್ರದಾಯನ ಒರಿಪುನಂಚಿನ ಪ್ರಯತ್ನ ಈ ಒಂಜಿ ರಾಮನಾಮ ಜಪ ಪನ್ಪನ ಕಾರ್ಯಕ್ರಮದ ಮೂಲಕ ಆವಡು ಪನ್ಪನ ಆಶಯ ಸಮೇತದ ಇತ್ತೇನೆ ಮಾತ ಮೇಡಿದಲ ಜನಕನೆಡ್ಡೆ ಬೆಂಬಲ ಒಂಜಾತು ಸಹಕಾರ ತಿಕ್ಕೊಂದುಂಡು ಮಾತ ಜವನಿಯರ್ಲ ಎಂಕುಲು ಕರಿಣ 3 ವರ್ಷದ ಹಿರವಡು ತುಂಬೆದ ರಾಮಲ್ ಕಟ್ಟೆಡು ಇವನು ಕಾರ್ಯಕ್ರಮನ ಆಯೋಜನೆ ಮಲ್ತಿದ್ದ ಆ ಕಾರ್ಯಕ್ರಮದ ಬೊಕ್ಕ ಮಸ್ತ್ ಬದಲಾವಣೆ ಆತಿನ ನಮ್ಮ ಸಮಾಜದ ತೂವಲಿ ಆ ಕಾರ್ಯಕ್ರಮದ ಬೊಕ್ಕ ಜವನಿಯರ್ನ ಆಚಾರ ವಿಚಾರಗಳು ಅಕ್ಕನ ತೊಡಗಿಸುವಿಕೆ ಅಕ್ಕನ ಧಾರ್ಮಿಕ ಆಚರಣೆಗಳು ಮಸ್ತ್ ಇನ್ನು ಬದಲಾವಣೆಯನ್ನು ತೂಪ ದಯಂದಕ್ಕೆ ಸಾಧಿ ತತ್ವಪನಂಚಿನ ಯುವ ಸಮಾಜವು ಈ ಒಂಜಿ ರಾಮನಾಮ ತಾರಕ ಜಪಯಜ್ಞ ಪನ್ಪನ ಕಾರ್ಯಕ್ರಮದ ಮೂಲಕ ಒಂದು ಸುಸಂಸ್ಕೃತವಾಯಿನ ಸಮಾಜ ನಿರ್ಮಾಣ ಮಲ್ಪಡು ಪನ್ಪನ ಆಶಯ ಆ 3 ವರ್ಷದ ಪಿರವಾತಿನಂಚಿನ ಕಾರ್ಯಕ್ರಮ ಒಂಜಾತು ಜಾಗೃತಿನ ಕೊರ್ತಂದು ಆಯ್ತಾ ಪ್ರೇರಣೆ ಅದು ಈ ವರ್ಷಲ ಈ ಕಾರ್ಯಕ್ರಮ ಈ ಕಳ್ಳಿಯ ಗ್ರಾಮಡ ಆವೊಂದುಂಡು ತುಂಬ ದಿನೊಟ್ಲ ಈ 5 ಗ್ರಾಮಡ್ಲ 3 ವರ್ಷಗೋರಂಚಿನ ಕಾರ್ಯಕ್ರಮನ ಮಲ್ಪುನ ಮೂಲಕ ಈ 5 ಗ್ರಾಮಲ್ಲ ಒಂದು ಸುಸಂಸ್ಕೃತವಾಯಿನಂಚಿನ ಗ್ರಾಮ ಒಂದು ಸಮೃದ್ಧವಾಯಿನಂಚಿನ ಗ್ರಾಮ ದುಶ್ಚಟ ಮುಕ್ತವಾಯಿನಂಚಿನ ಗ್ರಾಮ ಮಲ್ಪಡು ಪನ್ಪನ ಆಶಯ ಈ ರಾಮನಾಮ ಜಪ ಸಮಿತಿದ ಮಾತೆರ್ನಲ ಸಹಕಾರನ ಯಾಚಿಸೋಣ.